ಸುಲಭ ಮಾತರಿಗ ನನ್ನ ಯೂಟ್ಯೂಬ್ ಚಾನಲ್ಗೆ ಸ್ವಾಗತ. ಯಾನಿ ಮೆಂಜಿ ಕಷಾಯ ಗಂಜಿ ಕಷಾಯ ಮಲ್ಪರ ಕೊತ್ತಂಬರಿ ಒಂಜಿ ದೊಡ್ಡ ಮೂಜಿ 4 5 ಚಮಚ ಕೊತ್ತಂಬರಿ ಪಾಡಿ ಈ ಚಮಚಲು ಒಂಜಿ ಇದು ಜೀರಿಗೆ ಪಾಡಿ ಜೀರಿಗೆ ಪಾಡಿ ನೆನಪು ಫ್ರೈ ಮಾಡ್ಬೇಕು ಚೂರು ಅದೇ ಈ ತೆಡ್ಡೆ ಮುಂಚೆ ಪಾಡಂದಿಲ್ಲ ಚೂರು ಪಾಡಂದಿಲ್ಲ ಎಡ್ಡೆ ಮುಂಚೆ ರೆಡ್ಡಿ ಏಲಕ್ಕಿ ಪಾಡುವೆ ಒಂದು ಎಡ್ಡೆ ಪರಿಮಳ ಬರ ಕೆಂಡ ಮತ್ತೆ ಚಿಟಪಟ ಹೊನ ಒಂದೊಂದು ಗ್ಯಾಸ್ ಆಫ್ ಮಲ್ಪಗ ನಾನು ಒಂದು ಬನಾಲೆ ಬೆಚ್ಚಪ್ಪ ಆಯ್ತು ಬೆಚ್ಚಾಗಿ ಎಡ್ಡೆ ರೋಸ್ಟ್ ಹಾಕೊಂಡು ಚೆನ್ನಾಗಿ ಪಾಡು ಕಾಯಿ ಕಪ್ಪಾರ ಬಲ್ಲಿ ಕಪ್ಪಾತಜಿ ಅವಂಚ ತೂಜನ ಮಾತ್ರ ಲೋ ಫ್ಲೇಮ್ಡನ್ ಫ್ರೈ ಒಂದು ಲೋ ಫ್ಲೇಮ್ಡ್ ರೋಸ್ಟ್ ಮಾಡ್ತೀನಿ ನಂತರ ನಾನಿತ್ತ ಮುಂದೆ ನಂಜಿ ಮಿಕ್ಸಿ ಜಾರ್ಗೆ ಪಾಡಿಯ ನಾನು ಇಂಚ ಪೊಡಿ ಮಲ್ತೆ ಇಂಚ ರೆಡಿ ಆಂಡು ಇಂಚಿತ್ ನಂಜಿ ಡಬ್ಬಡು ಪಾಡ್ದು ದೀವೋಡು ಕ್ಲೀನ್ ಮಲ್ತದೆ ಪಾಡ್ಗ ಈ ಡಬ್ಬಡು ಪಾಡ್ದು ದೀಕ ಸಣ್ಣ ನೈಸ್ ಪೊಡಿ ಆವಡು ಬೊಕ್ಕಲ ಎಂಚೂ ಸರಿ ಪೊಡಿ ಆಯ್ಜ ಏನಲ್ಲ ಗೊತ್ತಾಯ್ಜ ಈಗ ಈಚಿದೊಂದು ಚಮಚ ಹಾಕಿದ್ದು ಒಂದು ಚಮಚ ಪಾಡ್ನೆ ಯಾವುದು ಒಂದು ಗ್ಲಾಸ್ ಪೇರಿಗೆ ಹೆಚ್ಚಿನ ನೀರಿಗೆ ಒಂದು ಮುಚ್ಚಳ ಮುಚ್ಚಿದು ಬೇಕಾ ಗಾಳಿ ಪೂರ ತಾಗುನೈಟ್ ದಿವರಲ್ಲಿ ಹಾಳಾಪುಲು ಯಾನೆ ಕಡು ಕಷಾಯದ ಪುಡಿ ಮಲ್ತೆ ಅಂತ ಅಲ್ಪ ಅವೇ ನಮಿತ ಕಷಾಯ ಮಲ್ಪುಗ ಈಗ ಮೂಲು ಪೇರು ಇಂಚ ಬೆಚ್ಚ ಮಲ್ತು ಬೇಡಿತ್ತೆ ಆಯ್ತು ಒಂಜಿ ಗ್ಲಾಸ್ ಪೇರ್ದೆ ತಂದೆ ಸಕ್ಕರೆ ಬೋಡು ಮತ್ತು ಬೆಚ್ಚಾದ ದೀಕನೇನು ಗ್ಯಾಸ್ ಆನ್ ಮಾಡ್ತದ ಇದನ್ನು ಪಾಡಿಯೇ ಈ ಕಷಾಯನ ಇಂಚ ಪೇರ್ಡೆಲ್ಲ ಮಲ್ಪೊಲಿ ಅತ್ತನ ನೀರ್ಡೆಲ್ಲ ಮಲ್ಪೊಲಿ
ಬೆಚ್ಚ ನೀರು ಒಂಜಿ ಗ್ಲಾಸ್ ತೀದು ಐಕ್ಲಂಚರ ಒಂಜಿ ಚಮಚ ಪೊಡಿ ಪಾಡ್ದು ಅಯ್ನು ಸರಿ ಕುದಿಪ್ಪದು ಅಂಚಲ ಪರೊಲಿ ಐಕ್ ಬಣ್ಣ ಚೂರು ಬೆಲ್ಲ ಪಡನೊಲಿ ನೆಕ್ ಬೆಲ್ಲ ಪಡ್ರಾತುಜಿ ಪೇರು ಪುಡ ಉಂಡು ಅಂಚ ಯಾನು ಚೂರು ಸಕ್ಕರೆ ಪಡನುಲ್ಲೆ ಪಾಡ್ಜಿಂದೆಲ್ಲ ಪರೋಲಿ ಅಂಚಲ ಪಾಡಂದೆಲ್ಲ ಪರೋಲಿ ಅಲ್ಲಿ ಯಾನು ಚೂರು ಪಾಡೊಂದುಲ್ಲೆ ಚೂರು ಪೇರು ಬೆಚ್ಚವನುಂಡು ಕಾಫಿ ಚಾ ಪರದ್ನಾಕ್ಲೆಗು నేను ಪರೋಲಿ ಕಾಂಡೆಡ್ಲ ಪರೋಲಿ ಬೈಯಡ್ಲ ಪರೋಲಿ ತಂಪುಲಾಪುಂಡು ಮತ್ತೆ ಸಿಕ್ಕಿತ್ತ ಟೈಮುಡು ಬೊಕ ಏರಂಡಲ ನಮ್ಮನೆ ಇಲ್ಲಾಗ ಬತ್ತಿತ್ತೇರ್ನ ಪಕ್ಕ ಮಲ್ತು ಕೊರಲ್ಲ ಹಾಕೊಂಡು ಪೇರಿತ್ತಂದ ಯಾಂತನೆಕ್ಕು ಈತು ಪುಡಿನ ಪಾಡೊಂದಿಲ್ಲ ಒಂದು ಚಮಚ ಸಕ್ಕರೆ ಪಾಡಿ ಚೂರು ಕೊತ್ತಿಯಾಡು ಬಾರಿ ಪರಿಮಳ ಬರೋದುಂಡು ಯಾವ ಕೊತ್ತೀನಿ ಯಾವ ಗ್ಯಾಸ್ ಆಫ್ ಮಾಡ್ತೇವೆ ಚೂರ ರಪ್ಪಡು ರೆಡಿ ಉಂಡು ಗ್ಲಾಸಿಗೆ ಪಾಡು ಎಂತಗಲೆಟ್ಟೆ ಬಾಜೆಲ್ ಗ್ಲಾಪುಂಡು ಬೊಕ್ಕ ಚಾ ಕಾಫಿ ಬುರ್ಚಾದ ನಕ್ಲಿಗೆ ಪರದ ನಕ್ಲಿಗೆಲ್ಲ ನೀನು ಅಂತ ಬರೋಲಿ ಕಷಾಯ ರೆಡಿಯಾಗ ಕಷಾಯ ರೆಡಿಯಾಗ ಏಲಕ್ಕಿದ ಫ್ಲೇವರ್ ಮೆಂತ್ಯದ ಜೀರಿಗೆ ಬೊಕ್ಕ ಕಾಳು ಮೆಣಸು ಪಾಡ್ದೆ ಆಯ್ತು ಪೂರ ಇತ್ತಲ ಒಂಜಿ ಫ್ಲೇವರ್ ತಿಕ್ಕೊಂಡು ಪರ್ನಾಗ ಟೇಸ್ಟ್ ಹಾಕೊಂಡು ಪರ್ರ ಮಾತ್ರ